Guys, welcome back to my channel. Guys, ಇಂದಾದ ಶುಕ್ರವಾರ. ಸೊ ಶುಕ್ರವಾರ ನನ್ನ ವ್ಲಾಗ್ನ ಸ್ಟಾರ್ಟ್ ಮಾಡ್ತಂದ್ರೆ ದೇವಸ್ಥಾನ. ಶುಕ್ರವಾರ ನಮ್ಮ ದೇವಸ್ಥಾನದ ವಿಶೇಷ ಪೂಜೆ ಉಂಟು. ಸೊ ಅಂಚ ಯಾನ್ ಶುಕ್ರವಾರ ಮಧ್ಯಾಹ್ನ ಪೋಪೆ. ಇಚಿನೇ ರಾತ್ರಿ ಪೋಪುನ ದೇವಸ್ಥಾನ, ಶುಕ್ರವಾರ ಮಧ್ಯಾಹ್ನ ಪೋಪೆ. ಅಂಚ ದಾದ ಪಂಡ ಇತ್ತೆ ಪೋನಾಗ ಏನು ಫ್ರೆಶ್ ಅಪ್ ಅದು ಬತ್ತೆ. ಸೊ ನಾನು ಏನು ಪಿದಾಡ್ನಿ, ಪಿದಾಡ್ರದಲ್ಲ ಅಂಚ ಪಿದಾಡ್ಜಿ ಆಂಡ ಪಿದಾಡ್ ನಂಚ ಒಂಜಿ ವೀಡಿಯೋ ನಿಕ್ಲೆಗ್ ಶೇರ್ ಮಲ್ಪುಗ ಪಂದಾಂಡೆ. ಏನ್ ಎಂಚ ಪಿದಾಡ್ ಬ್ಯಾನ್ ಇಂಚ ಸಿಂಪಲ್ ಆದಂಚ ಮೇಕಪ್ ಮಲ್ಪ ಹೆಂಗೆ ಗೊತ್ತಿತ್ತು. ಸಿಂಪಲ್ ಮೇಕಪ್ ನಿಕ್ಲೆಗ್ ಡೈಲಿ ವೇರ್, ಡೈಲಿ ನಮ್ಮ ಒಂದು ಸಿಂಪಲ್ ಆದಿಂಚ ಮೇಕಪ್ ಮನ್ಪೊಲಿ ಪನ್ಪುನ ವೀಡಿಯೋನ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಸೊ ವೀಡಿಯೋ ಇಷ್ಟನ ಲೈಕ್, ಶೇರ್, ಕಮೆಂಟ್ ಮಲ್ಪೆರೆ ಮರಪೊಡ್ಚಿ. ಅಂಚ ನನ್ನ ಫಸ್ಟ್ ಟೈಮ್ ನನ್ನ ವೀಡಿಯೋ ತಗೊಂಡಿಲ್ಲ, ಪ್ಲೀಸ್ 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 ಸಬ್ಸ್ಕ್ರೈಬ್ ಮಲ್ಪಿ, ಸಪೋರ್ಟ್ ಮಲ್ಪುಲೆ ಗೈಸ್. ಬಲ್ಲೆ ಅಂಚನೆ ಸ್ಟಾರ್ಟ್ ಮಲ್ಪುಗತ್ತ ಪಿದಾಡ್ರೆಗ್ ಗೈಸ್. ಇದು ಫಸ್ಟ್ ದಾದ ಗೊತ್ತುನ, ಯಾನು ಯಾನ್ ಈ ಫೇಸ್ ವಾಶ್ ಯೂಸ್ ಮನ್ಪುನಿ ಗೈಸ್. ಎಲಿಮೆಂಟ್ಸ್ ದಾಗಲ ಎಡ್ಡೆ ಅವು ಸೋಪ್ ಫ್ರೀ ಫೇಸ್ ವಾಶ್. ಇತ್ತೆ ಅವು ನೆಟ್ ನಿಕ್ಲೆ ತೋಜನಗ ಉಲ್ಟಾ ತೋಜೊಂದುಪ್ಪು. ಸೊ ಅಂಚ ಈ ಫೇಸ್ ವಾಶ್ ಫಸ್ಟ್ಗೆ ಯಾನು ಡೈಲಿ ಯೂಸ್ ಮನ್ಪುವೆ. ಸೊ ಅಂಚ ಇತ್ತೆ ಯಾನ್ ಫೇಸ್ ವಾಶ್ ಮಲ್ತೊಂದು ಬೈದೆ. ನೆಟ್ ತೂಲೆ, ಐಟ್ ಇತ್ತೆ ಯಾನ್ ಪನೊಂದುಲ್ಲ. ಐಟ್ ದಾದ ಗೊತ್ತುಂಡು, ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಮಸ್ತ್ ಉಂಡು. ಅಂಚಾದ್ ನೆಕ್ಸ್ಟ್ ಅವೆ ಕ್ರೀಮ್ಲ ಯೂಸ್ ಮನ್ಪುವೆ. ಅವ್ಲ ಅಂಚನೆ ಕ್ರೀಮ್ಲ ಮಸ್ತ್ ಎಡ್ಡೆ ಉಂಡು. ತೂಲೆ, ಐನ್ ತೋಜೊಂದುಲ್ಲೆ ಪುದರ್, ಫೇರ್ನೆಸ್ ಕ್ರೀಮ್ ಪಂದ್. ಅವ್ಲ ಮಸ್ತ್ ಎಡ್ಡೆ ಉಂಡು. ಅವು ನೆಟ್ ಉಲ್ಟ ತೋಜೊಂದುಂಡು, ಯಾನ್ ಎಂಚ ತೋಜೊಂಡ್ಲ ಉಲ್ಟನೆ. ಅವ್ಲ ಎಲಿಮೆಂಟ್ಸ್ ತಕ್ಲನೆ. ದೆನ್ ಇತ್ತೆ ಯಾನ್ ಪಾಡೊಂದುಲ್ಲೆ ತೂಲೆ. ಒಂಚೂರು ದೆತೊಂದು ಇಂಚ ಶೋಕು ಮಸಾಜ್ ಮಲ್ತೊಂಡು ನಾನು ನೆಕ್ ದಾಡೆಲ್ಲ ತಿರ್ತುಲ ಪಾಡೊಡಾಪುಂಡು. ಇಂಚ ಒಂಚೂರು ಪಾಡೊಂಡು ತೂಲೆ. ನೆಕ್ಸ್ಟ್ ಉಂದು ಪಂಡ ಯಾನ್ ಡೈಲಿ ಪಾಡುಜಿ, ಎಂಕ್ ನೆನ್ಪಾನಗ. ಉಂದು ಆ್ಯಕ್ಚುಲಿ ಡೈಲಿ ಪಾಡ್ರೆ ಡೇ ಬೊಕ ನೈಟ್. ಎಂಕ್ ನೆನ್ಪಾನಗ ಯಾನ್ ಪಾಡೊಂದಿತ್ತೆ ಅಂಚ. ಇತ್ತೆ ಅವು ಪಾಡ್ದಾಯಿ ಬೊಕ್ಕ ನೆಕ್ಸ್ಟ್ ಯಾನ್ ಕುಡೊಂಜಿ ಕ್ರೀಮ್ ಪಾಡೊಂದುಲ್ಲೆ. ಲಿಶುಡ ಪನೊಂದುಲ್ಲೆ ಎನ್ನ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಉಂತಲೆ ಪಂದ್, ಬಟ್ ಆಲ್ ಉಂಡು ಇಜ್ಜಲ್. ಅಂಚ ಇತ್ತೆ ವಾಯ್ಸ್ ಕೊರೊಂದುಲ್ಲೆ ಅಂಚ. ನೆಕ್ಸ್ಟ್ ಯಾನ್ ಒಂಜಿ ಕ್ರೀಮ್ ಪಾಡೊಂದುಲ್ಲೆ. ಉಂದು ನಿಕ್ಲೆ ಪೂರೆರೆಗ್ಲ ಗೊತ್ತಿಪ್ಪು, ಪಾನ್ಸ್ ಬ್ರೈಟ್ನಿಂಗ್ ಕ್ರೀಮ್ ಪಂದ್. ಪಾನ್ಸ್ ವೈಟ್ ಬ್ಯೂಟಿ ಪಂದ್ ಉಂಡು. ಉಂದೊಂಜಿ ವೈಟೇ ಒಂಜಿ ಬ್ರೈಟಿಂಗ್ ಬ್ರೈಟ್ನಿಂಗ್ ಪಂದ್ ಉಂಡು ಉಂದೆಟ್. ಸೊ ಅಂಚನೆ ಒಂಚೂರು ಪಾಡೊಂದುಲ್ಲೆ. ಮಸ್ತ್ ಪೂರ ದಾಲ ಪಾಡೊಂದುಜ್ಜಿ. ಉಂದೆನ್ ಪೂರ ಯಾನ್ ಡೈಲಿ ಪಾಡುಜಿ, ಬಟ್ ನಮಕ್ ಒಂಜಿ ಇಂಚ ಟೆಂಪಲ್ ಪೂರ ಪೋನಗ ಮಾತ್ರ ಪಾಡುವೆ. ನಮಕ್ ಒಂಜಿ ಡೈಲಿ ಮೇಕಪ್ ಮಲ್ಪುನಕ್ಲೆ ಇಂದೆನ್ ಯೂಸ್ ಮನ್ಪೊಲಿ ಡೈಲಿ ಅಂಚ. ಇತ್ತೆ ದೆನ್ನ ಪಾಡ್ದ್ ಒಂಚೂರು ಇಡೀಕ ಅಪ್ಲೈ ಮಂತೊಂದುಲ್ಲೆ. ಶೋಕುಡು ಅಪ್ಲೈ ಮಲ್ತೊಂದ. ಬೊಕ ಬ್ರೈಟಿಂಗ್ ಕ್ರೀಮ್ ಅತೆ ಫ್ರೆಂಡ್ಸ್, ಅಂಚ ಅದು ಬ್ರೈಟ್ ಅದು ತೋಜುಂಡು ಪಂದ್ ಪನೊಂದುಲ್ಲೆ ಯಾನ್ ಇತ್ತೆ ಮುಲ್ಪ. ನೆಕ್ಸ್ಟ್ ಯಾನ್ ಏಪಲ ಯೂಸ್ ಮನ್ಪಿನ ಪಾನ್ಸ್ ಪೌಡರ್. ಆ ಪಾನ್ಸ್ ಪೌಡರ್ ಒಲ್ಪ ಮಿಸ್ ಆತಂದ್ ಗೊತ್ತುಜ್ಜಿ, ಲಿಶು ಒಲ್ಪ ಪಾಡ್ದಲ್ಪ ಪಂದಲ ಎಂಕ್ ಗೊತ್ತುಜ್ಜಂಡ್. ಸೊ ಅಂಚ ಯಾನ್ ನಮ್ಮ ಫಂಕ್ಷನ್ ಪೂರ ಪೋನಗ ಯಾನ್ ಯೂಸ್ ಮಲ್ಪುನಂಚಿನ ಟಾಲ್ಕ್ನ್ ಯೂಸ್ ಮಲ್ತೆ. ಉಂದು ನಿಕ್ಲೆ ಪೂರೆಗ್ಲ ಗೊತ್ತಿಪ್ಪು, ಸ್ಪಿನ್ಸ್ ಬಿ ಬಿ ಟಾಲ್ಕ್ ಪಂದ್, ಬ್ಯೂಟಿ ಆ್ಯಂಡ್ ಬ್ರೈಟ್ ಟಾಲ್ಕ್ ಉಂದು. ಸೊ ಅಂಚ ಇತ್ತೆ ಒಂಚೂರು ದೆತೊಂದು ಯಾನ್ ಪಾಡೊಂದುಲ್ಲೆ. ಏಪಲೇನು ಉಂದು ಯೂಸ್ ಮನ್ಪುನಿ ಪಂಡೆ ಪಾನ್ಸ್. ಅಂಚ ಅದನ್ನ ಯಾನ್ ಪಾಡೊಂದುಲ್ಲೆ. ಮೊಬೈಲ್ ತೂವೊಂದು ಮಲ್ ಮೇಕಪ್ ಪೌಡ್ರ್ ಪಾಡ್ನೆ ಇತ್ತನ್ಲೋ ಸರಿ ಆಪುಜತೆ. ಆಂಡ ಪಾಡೊಂದುಲ್ಲೆ, ಬೊಕ್ಕ ನಮಕ್ ಸರಿ ಮನ್ಪೊಲಿ ಅತೆ. ನಿಕ್ಲೆಗ್ ಒಂಜಿ ವೀಡಿಯೋ ತೋಜಕ ಪಂದ್ ಯಾನ್ ತೋಜಾವೊಂದುಲ್ಲೆ ಅಂಚ. ನೆಕ್ಸ್ಟ್ ಯಾನ್ ಐಲೈನರ್ ಪಾಡ್ನಿ. ಸೊ ನಿಕ್ಲೆಗ್ ಪೂರೆಗ್ಲ ಗೊತ್ತಿಪ್ಪು, ಡಾಸ್ಲರ್ ಐಟೆಕ್ಸ್ ಐಲೈನರ್ ಪಂದ್. ಬೇತೆ ಬೇತೆ ಕಂಪೆನಿದ ಐಲೈನರ್ಸ್ ಉಂಡು ಆಂಡ ಯಾನ್ ಯೂಸ್ ಮನ್ಪುನಿ ಡಾಜ್ಲರ್ ದಕ್ಲೆನ. ಸೊ ಅಂಚ ಐಲೈನರ್ ಪಾಡ್ನನೇ ಒಂಜಿ ಕಣ್ಣುಗ್ ಲುಕ್ ಬರ್ಪುನಿ ಅತೆ. ಸೊ ಅಂಚ ಯಾನ್ ಆಫೀಸ್ಗ್ ಪೋನಗ ಪೂರ ಈತೆ ಯೂಸ್ ಮಲ್ತೊಂದಿತ್ತಿನಿ. ಉಂದು ಪೂರ ಮುರಾನಿ 1 ಮಂತ್ ಆಯಿನತೆ ಈ ಕ್ರೀಮ್ ಯೂಸ್ ಮಲ್ಪೆರೆ ಸ್ಟಾರ್ಟ್ ಆತುದು. ಪಾಂಡ್ಸ್ ಕ್ರೀಮ್ ಬೊಕ ಕಿಟಿಕಿದ ಪೌಡರ್ ಪಾಡೊಂದಿತ್ತೆ ಯಾನ್ ಆಫೀಸ್ ಪೋನಗ. ಬೊಕ ಉಂದು ಐಲೈನರ್ ಐಲೈನರ್ ಇಜ್ಜಂಡ ಕಣ್ಣು ನಿದ್ರೆದಕಲ್ನ ಅಂಚನೆ ಉಪ್ಪುಂಡು ಪಾಡ್ದ್ ಪಾಡ್ದ್ ಅಭ್ಯಾಸ ಆದ್. ಸೊ ಅಂಚ ಇತ್ತೆ ಯಾನ್ ಐಲೈನರ್ ಅಪ್ಲೈ ಮಲ್ತೊಂದುಲ್ಲೆ. ಕಷ್ಟ ಎಂಕ್ ಏಪಲ ಕನ್ನಡಿ ತೂದು ಐಲೈನರ್ ಪಾಡೊಂದು ಕೋಡೆ ಮೊಬೈಲ್ ತೂವೊಂದು ಐಲೈನರ್ ಪಾಡ್ದೆ ಆಂಡಲ ಜಸ್ಟ್ ಟ್ರೈ. ನೆಕ್ಸ್ಟ್ ದಾದ ಗೊತ್ತುಂಡೆ ಮಸ್ಕರದ ಬದಲಿ ಯಾನ್ ಐಲೈನರ್ಡ್ ಇಂಚ ಇಂಚ ಮಲ್ತೊನ್ವೆ. ಮಸ್ಕರ ಇತ್ತಿನಗಲು ಮಸ್ಕರಡ್ಲ ಪಾಡೊಲಿ ಅಂಚ ಕಣ್ಣುದ ರೆಪ್ಪೆಗ್ ನಮ ಪಾಡುವತೆ ಅಂಚ ಎಡ್ಡೆ ಮಸ್ಕರ ಇಜ್ಜಿ ಐಕ್ ಯಾನ್ ಐಲೈನರ್ಡೆ ಪಾಡೊನಿ. ನೆಕ್ಸ್ಟ್ ಅಂತ ತಿರ್ತುಗ್ಲ ಐಲೈನರ್ಡೆ ಪಾಡೊನೊಲಿ ಬಟ್ ಯಾನ್ ಮುರಾನಿ ಒಂಜಿ ಕಾಜಲ್ ದೆತೊಂದಿತ್ತೆ ಹಿಮಾಲಯದಕ್ಲೆನ ಕಾಜಲ್. ಸೊ ಅಂಚ ಐನ್ ಒಂಜಿ ಪಾಡೊಂದುಲ್ಲೆ ಮಸ್ತ್ ಖುಷಿ ಆಪುಂಡು ನಮಕ್ ಪಾಡ್ರೆಗ್ಲ ಈಸಿ ಆಪುಂಡು ಮಿತ್ತುಗ್ಲ ಐನ್ ಪಾಡ್ರೆ ಆಪುಂಡು ಕಣ್ಣುದ ತಿರ್ತುಗು ಪಾಡ್ರೆಗ್ಲ ಈಸಿ ಆಪುಂಡು ತೂಲೆ ಯಾನ್ ಇತ್ತೆ ಅಪ್ಲೈ ಮಂತೊಂದುಲ್ಲೆ. ಮಸ್ತ್ ಡಾರ್ಕ್ ಉಂಡು ಅಂಚನೆ ಎಡ್ಡೆ ಉಂಡುಲ ಬಯ್ಯ ಮುಟ್ಟ ದಾಲ ಪೋಪುನ ಇಜ್ಜಿ ಪೋಪುಂಡು ಅಂಚ ಪೂರ ದಾಲ ಇಜ್ಜಿ ಬೊಕ ವಾಟರ್ ಪ್ರೂಫ್ ಅಂಚಾದ್ ತೂಲೆ ಇಂತೆ ಪಾಡೊಂದುಲ್ಲೆ ಯಾನ್. ಐಲೈನರ್ ಪಾಡ್ನನೆ ಕಣ್ಣುಗೊಂಜಿ ಲುಕ್ ಬರ್ಪುಂಡು ತೂಲೆ ಕಣ್ಣು ಏತ್ ಪೊರ್ಲು ತೋಜುಂಡು ಐಲೈನರ್ ಪಾಡ್ದನಗ. ನೆಕ್ಸ್ಟ್ ಬೊಟ್ಟು ಪಾಡ್ರೆ ಉಂಡು. ಐಕ್ ದುಂಬು ನಮ ಒಂಜಿ ಮೈನ್ ಉಂಡತೆ ಮೇಕಪ್ ಮಲ್ತ ಐಕ್ ಯೂಸ್ ಮಲ್ಪುನಂಚಿನ ಲಿಪ್ಸ್ಟಿಕ್. ಸೊ ಇತ್ತೆ ಲಿಪ್ಸ್ಟಿಕ್ ನು ಪಾಡೊಂದುಲ್ಲೆ ತೂಲೆ. ಒಂಚೂರು ಪಾಡ್ನಿ ದೇವಸ್ಥಾನಗತ ಮದಿಮೆ ಪೂರ ಪೋನಗ ಒಂಚೂರು ಜಾಸ್ತಿ ಪಾಡುವೆ. ಸೊ ಅಂಚ ಇತ್ತೆ ಒಂಚೂರು ಪಾಡ್ನಿ. ಇತ್ತೆ ಎಂಕ್ ಲಿಪ್ಸ್ಟಿಕ್ ಪಂಡ ಮಸ್ತ್ ಇಷ್ಟ ಆತುಂಡು ಯಾನ್ಲ ಪನೊಂದಿತ್ತೆ ಲಿಪ್ಸ್ಟಿಕ್ ಏತ್ ಪಾಡುವೆರೆ ತಕ್ಕುಲು ಪೂರ ಅಂದ್ ಬಟ್ ಇತ್ತೆ ನಮಕ್ ಯೂಸ್ ಮಂತಿ ಬೊಕ ಗೊತ್ತಾಪುಂಡು ಐನ ಎಂಚ ಪಂದ್. ಸೊ ಅಂಚ ಲಿಪ್ಸ್ಟಿಕ್ ಕೆಲವೆರ್ ಪಾಡ್ರೆ ಬಲ್ಲಿ ಪನ್ಪೆರ್ ಪಾಡ್ರೆ ಬಲ್ಲಿ ಮನ್ಪುನಗುಲು ಸ್ಕಿಪ್ ಮನ್ಪೊಲಿ ಆಂಡ ಪಾಡ್ನಗುಲು ಪಾಡೊಲಿ ಅಂಚ ಓಕೆ. ಯಾನ್ ಪನೊಂದು ಉಲ್ಲೆ ದಾದನ. ನೆಕ್ಸ್ಟ್ ಇತ್ತೆ ಬೊಟ್ಟು ಬೊಟ್ಟು ಎಂಟಲ್ಪ ಇಜ್ಜಂಡ ಬ್ಯಾಗ್ ಇತ್ತೆ ಬೊಟ್ಟು ಪಾಡೊಂದುಲ್ಲೆ. ತೂಲೆ ಇತ್ತೆ ಯಾನ್ ಬೊಟ್ಟು ದೆತ್ತೊಂದು ಬತ್ತೆ. ಯಾನ್ ಸ್ಕೈ ಬ್ಲೂ ಕಲರ್ದ ಬೊಟ್ಟು ಪಾಡ್ನಿ ಯಾನ್ ಒಂಚೂರು ಬೊಟ್ಟು ಮಿತ್ತ್ ಪಾಡ್ವೆ. ಸೊ ಅಂಚ ಏಪಲ ಡೈಲಿ ತೂಲೆ ಇತ್ತೆ ಯಾನ್ ತೋಜಾವೊಂದುಲ್ಲೆ ವಾ ಕಲರ್ದ ಬೊಟ್ಟು ಪಂದ್. ಎಸ್ ಆ ಕಲರ್ ಸ್ಕೈ ಬ್ಲೂ ಕಲರ್ದ ಬೊಟ್ಟು ಪಾಡ್ನಿ. ಸೊ ಅಂಚ ನೆಕ್ಸ್ಟ್ ಲಾಸ್ಟ್ ಅದು ನಮ ಕುಜಲ್ ಕಟ್ಟುನಿ. ಕುಜಲ್ ಕಟ್ಟೆರಂತ ಇಂಕ್ ಗೊತ್ತಿಜ್ಜಿ ಎಂಕ್ ಐಟ್ 0 ಮಾರ್ಕ್. ಸೊ ಅಂಚ ಐನೇಟ್ ಆಯಿಲ್ ಲ ಮಸ್ತ್ ಇತ್ತುಂಡು ಕುಜಲ್ಡ್ ಅಂಚ ಇತ್ತೆ ಕಟ್ಟೊಂದುಲ್ಲೆ ಕುಜಲ್. ಎಂಕ್ ಕಾಲೇಜಿಗ್ ಪೋನಗ ಯಾನ್ ಮಿತ್ತ್ ಒಂಜಿ ಜುಟ್ಟು ಕಟ್ಟುದು ಪೋವೊಂದಿತ್ತೆ ಅಂಚನೆ ಬೊಕ ಅಮ್ಮಲ ಫ್ರೆಂಚ್ ಕಟ್ ಪೂರ ಇತ್ತ್ಂಡ ಅಮ್ಮ ಕಟ್ಟೊಂದಿತ್ತೆರ್. ಅಂಚ ಎಂಕ್ ಕುಜಲ್ದ ಬಗ್ಗೆ ಆತ್ ದಾಲ ಗೊತ್ತುಜ್ಜಿ ಕುಜಲ್ ಕಟ್ಟುನೆದ ಬಗ್ಗೆ. ಯಾನ್ ಒಟ್ರಾಶಿ ಕುಜಲ್ ಕಟ್ಟುನಿ ಎಂಕ್ ಬೊಕ ಇತ್ತೆ ಪೂರ ಯೂಟ್ಯೂಬ್ ತೂದು ಒಂಚಿ ಒಂಚೂರು ಚೂರು ಅಂಚ ಇಂಚ ಕಲ್ತೊಂದುಲ್ಲೆ. ಬಟ್ ಐನೆ ಒಂಜಿ ಪರ್ಫೆಕ್ಟ್ ಆದ್ ಕುಜಲ್ ಕಟ್ಟರೆ ಪಂಡ ಎಂಕ್ ಗೊತ್ತೇ ಇಜ್ಜಿ. ಬೊಕ ಏತಾಕ್ಲೆನ ಕುಜಲ್ ಕಟ್ಟುನಿ ಅವ್ಲ ಎಂಕ್ ಗೊತ್ತೇ ಇಜ್ಜಿ. ಸೊ ಅಂಚ ಇತ್ತೆ ಒಟ್ರಾಶಿ ಒಂಜಿ ಪಿಂಟದ ಒಂಜಿ ಕ್ಲಿಪ್ ಪಾಡೊನ್ವೆ ತೂಲೆ. ಉಂದು ಪೂರ ಶೋಕ್ ಮಲ್ತ್ ಕಟ್ಟೆರೆ ಆಪುಂಡು ನಮ ಕರೆಕ್ಟ್ ಐನ್ ಮಲ್ಪಂಡ. ಬಟ್ ಒಟ್ರಾಶಿ ಎನ್ನಂಚ ಕಟ್ಟುನಕ್ಲೆಗ್ ಇಂಚನೆ ಕಟ್ಟೊನೊಡು ಅತೆ ಅಕ್ಲ್ ಕುಜಲ್ನ್. ಸೊ ಅಂಚ ಎನ್ನ ಅಕ್ಕ ಶೋಕುದ ಕುಜಲ್ ಪೂರ ಕಟ್ಟುವಲ್ ಬಟ್ ಇಜ್ಜಿ ಎಂಕ್ ಎಂಕ್ ತೆರಿನಂಚ ಎನ್ನ ಕುಜಲ್ನ್ ಕಟ್ಟೊಂದು ಇಂಚ ಇಂಚ ಮಂತೊಂದುಲ್ಲೆ ಎಂಕ್ ಲಿಶು ಬರ ಲಿಶು ಉಲ್ಲಲ್ ಅಲೆಗ್ ಲಿಪ್ಸ್ಟಿಕ್ ಪಾಡೊಡ್ಗೆ ಲಿಶುಗು ಅಂಚ ಅಲ್ಪ ಬತ್ತಿತ್ತೆ ತೋಜೊಂದುಲ್ಲಲ್ ಅಲೆಗ್ ಬೊಟ್ಟು ಪಾಡ್ನಗಲ ಪಂದಿತ್ತೇನೆ ಇರೆಗ್ ಲಿಪ್ಸ್ಟಿಕ್ ಪೂರ ಪಾಡ್ರೆ ಮೇಕಪ್ ಮಲ್ಪುವೆ ಪಂದ್ ಇಜ್ಜಿಂಡ ಬೊಟ್ಟು ಪಾಡ್ರೆ ಕೆಂಚ ಲೈಕ್ ಬುಡ್ದಿತ್ತೆ ಅಂಚ ಮಂದ್. ಸೊ ಅಂಚ ಇತ್ತೆ ತೂಲೆ ತೋಜೊಂದುಲ್ಲೆ ಅಲೆನ್ ಅಲೆಗ್ ದಾದ ಬೋಡುಗೆ ಪಂದ್. ಅವೆ ತೂಲೆ ಐನ್ ಪತ್ತೊಂದು ಎಂಕ್ ಪಾಡ್ಡೆ ಬೊಕ ಆಲೆ ಪಾಡೊಂದಲ್ಲ ಯಾನ್ ಅಲ್ಪ ಕುಜಲ್ ಕಟ್ಟೊಂದಿತ್ತಿನ ಅಂಚನೆ ಅಲ್ಪ ಪೋದು ಲಿಪ್ಸ್ಟಿಕ್ ಫುಲ್ ಲಿಪ್ಸ್ಗ್ ಮೆಪಾವೊಂದಿತ್ತಲ್. ಸೊ ಅಂಚತೆ ನೆಕ್ಕ್ ಕ್ಲಿಪ್ ಒಂಜಿ ಪಾಡೊಂದೆ ತೂಲೆ. ನೆಕ್ಸ್ಟ್ ಯಾನ್ ಹೆಚ್ಚಾದ್ ಕುಜಲ್ ನೆಯ್ಯೊನುವೆ ಈ ಸರ್ತಿ ಯಾನ್ ಒಂಜಿ ರಬ್ಬರ್ ಪಾಡ್ದ್ ಬುಡಿಯೆರ್ ನೆತ್ತ ರಬ್ಬರ್ ಪಾಡ್ಲ ಬುಡ್ಪೆ ಇತ್ತೆ ಮಸ್ತ್ ಶಾರ್ಟ್ ಆತುಂಡು ಯಾನ್ ಕಟ್ ಮಲ್ತ್ ಮಲ್ತ್ ಮಲ್ತ್‌ದ್ ಅವು ಪೋ ಹೇರ್ ಫಾಲ್ ಆದ್ ಆದ್ ಈತ್ ಸಪುರ ಆತುಂಡು ಅಂಚ ಒಂಚೂರು ಕಟ್ ಮಲ್ತಿತ್ತೆ ಹೇರ್‌ನ್ ಅಂಚ ಇತ್ತೆ ರಬ್ಬರ್ ಪಾಡ್ದ್ ಬುಡೊಂಡೆ ತೂಲೆ. ಇತ್ತೆ ಒಂಚಿ ರಬ್ಬರ್ ಪಾಡೊಂದುಲ್ಲೆ ಸಿಂಪಲ್ ಆದ್ ಒಂಜಿ ಹೇರ್ ಸ್ಟೈಲ್ ಮಂತೆ. ತೂಲೆ ಇತ್ತೆ ರೆಡಿ ಆಂಡ್ ನಮ ಮೇಕಪ್ ಲ ಆಂಡ್ ಅಂಚನೆ ಹೇರ್ ಸ್ಟೈಲ್ ಲ ಆಂಡ್. ಫುಲ್ ಬೆಗತ್ತಿತ್ತುನೆ ಒರೆಸೊಂದುಲ್ಲೆ. ಸೊ ಈತೆ ಗೈಸ್ ಯಾನ್ ಮಲ್ಪುನಂಚಿನ ಒಂಜಿ ಸಿಂಪಲ್ ಆಯಿನಂಚಿನ ಒಂಜಿ makeup and hair style. So ಲಿಶು ಒಂಜ ಕೆಲ್ಟ್ ಕುಲ್ಲವೊಂದುಲ್ಲೆ ತೂಲೆ. ಸೊ ಅಂಚನೆ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ. ಅಂಚನೆ ಉಂದು ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೂವೊಂದುಲ್ಲರ್ನ please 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 subscribe ಮಂತ್ support ಮನ್ಪುಲೆ guys. ಅಂಚನೆ ಅಲ್ಪನೆ ಸೈಡ್ ಇಪ್ಪುನ ಒಂಜಿ bell button click ಮನ್ಪುಲೆ. ಇಂದೆರ್ದಾತ್ ಯಾನ್ ಮನ್ಪುನಂಚಿನ ಪ್ರತಿಯೊಂಜಿ ವಿಡಿಯೋದಲ ನೋಟಿಫಿಕೇಶನ್ ನಿಕ್ಲೆಗ್ ತಿಕ್ಕುಂಡು. ಇಂದೆರ್ದಾತ್ ಯಾನ್ ಮನ್ಪುನ ಎನ್ನ ವೀಡಿಯೋಸ್ ನಿಕ್ಲೆಗ್ ಬೇಗನೆ ತೂದು ಲೈಕ್ ಶೇರ್ ಕಮೆಂಟ್ಲ ಮನ್ಪೊಲಿ. ಸೊ ಅಂಚ ನನ ಎಲ್ಲೆದ ವೀಡಿಯೋ ತಿಕ್ಕುಗ ಆತ್ನೇಟ ಬಾಯ್, ಟೇಕ್ ಕೇರ್.